ಆಸೆ ಪೂರ ಈ ಭುಜಂಗನ ನಿಜ ಜೀವನಡು ಚಕ್ರ ದಂಡಿನ ರಥದ ಲೆಕ್ಕ ದುಮ್ಮಲ ಬಹಂದೆ ಬಿರಲ ಬಹಂದೆ ಪ್ರದರ್ಶನ ದೀತಿನ ಒಂಜಿ ಸುತ್ತುತ್ತಲೇ ಕಾಣತ. ಥಕ ಥಕಿತ ಥಕ ಥಕಿತ ಕೂಡ ಕೊಡ್ಬೇಕಲ್ಲ. ಥಕ ಥಕಿತ ಥಕ ಥಕಿತ ಥಕ ದಿಮಿ ಥಕ ಛನು ಥಕ ದಿಮಿ ಥಕ ಛನು. ನಿನ್ನ ದರಿದ್ರ ಬಂದಿನ ಮೋನೆ ತೋಜಾಕಿದ್ದು ಒಂದ್ಸಲ ಮಾಡ್ತೇನೆ ನಾನು ತಾಯಿ. ಪುಷ್ಪದಂತೆ. ಬಕ ಸಾರ್ಬಕ್ಕ. ಗಿರಿ. ಏನದ ದೈತಾಂಪುಣಿ? ಯಾರಂದಿ ಕಜಿಪ್ ಅಂತಂದಿಲ್ಲ. ಕಜಿಪ್ ಮಲ್ಪುನಿ ಕಜಿಪು. ಈ ಹಸಿರು ಸಿರಿಯಲಿ ಮನಸ್ಸು ಮೆರೆಯಲಿ ನವಿಲೇ ನಿನ್ನಾಗೆ ಕುಣಿವೆ ನಿನ್ನಂತೆ ನಲಿವೆ ನವಿಲೇ ನವಿಲೇ. ಮತ್ತೆ ಆತಿ ಅದು ಧಾರವಾಡ ಅಂಚೆನೆ ಖಾಲಿ ಬಾಕಿಲ್ ದೆಪ್ಪುನ್ ಪಾಡು ದೆಪ್ಪುನ್ ಪಾಡು. ಒಂಜಿ ವಾರ ಇಟ್ಟೆ ಹೋಯ್ತು ಬೊಕ್ಕ ನನ್ನ ಬರೆದಾವು ನನ್ನದ ಬರೆದಾವು. ಆರೋಗ್ಯಕ್ಕೆ ಹಾನಿಕಾರಕ. ಸತ್ಯ. ಅಲ್ವಾ ಸೆಟ್ರೆ ಅಧ್ಯಕ್ಷೆ? ನಟುನಗುಲ್ ಬರೋಟ್ರ. ಐವ ಐವ ಕೊಡ್ದು ಕಡ ಕೊಡ್ಬಿದೆ. ಅಧ್ಯಕ್ಷೆ. ಐಟ್ಲ ಅಧ್ಯಕ್ಷ ಉಂಡ ಐವ ಕಮ್ಮಿ ಆಪಣ ನೂದು ಕೊರು ನೂದು. ಗುರು ಪಂಪಿನವು ಖಾಲಿ ವ್ಯಕ್ತಿ ಅತ್ತ ಅವನಿ ಶಕ್ತಿ. ಈ ಪಾತ್ರ ಸತ್ಯ ಸಾರದ. ಕಾರ್ಯೇಷು ದಾಸಿ ಕರಣೇಷು ಮಂತ್ರಿ ಭೋಜ್ಯೇಷು ಮಾತಾ ರೂಪೇಷು ಲಕ್ಷ್ಮೀ ಕ್ಷಮಯಾ ಧರಿತ್ರಿ ಶಯನೇಷು ರಂಭಾ.